ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇದು ವಾರ್ತೆ ವಿವರ. ಈ ವರ್ಷದ 10ನೇ ಕ್ಲಾಸ್ ಪರೀಕ್ಷೆ ಶುಕ್ರವಾರ ಶುರುವಾತಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆದ 92 ಕೇಂದ್ರಲೆಡ್ ಮಾರ್ಚ್ 21 ಏಪ್ರಿಲ್ 6 ಮುಟ್ಟ ಈ ಪರೀಕ್ಷೆ ನಡಪುಂಡು. ಒಟ್ಟು 29,700 ಜೋಕ್ಲು ಪರೀಕ್ಷೆ ಬರೆವಂದುಲ್ಲೇರ. ಮಾರ್ಚ್ 21 ಏಪ್ರಿಲ್ 6 ಮುಟ್ಟ ನಡಪನ ಈ ಸರ್ತಿದ ಕರ್ನಾಟಕ ರಾಜ್ಯ 10ನೇ ಕ್ಲಾಸ್ ಪರೀಕ್ಷೆ ಶುಕ್ರವಾರ ದಕ್ಷಿಣ ಕನ್ನಡ ಜಿಲ್ಲೆದ 92 ಕೇಂದ್ರಲೆಡ್ ಶುರುವಾತಂಡ. ಒಟ್ಟು 29,700 ಜೋಕ್ಲು ಪರೀಕ್ಷೆ ಕುಲ್ದೇರ. ಪರೀಕ್ಷೆ ಸರಿಯಾದ ನಡಪರೆ ಒಟ್ಟು 2,57 ಜನಕ್ಲೆನ ಕೆಲಸಗುದೀತೆರ. ಶಾಲೆಲಿಡ್ದು 14,735 ಅಂಜೋಕ್ಲು 13,711 ಜೋಕ್ಲು ಇಂಚ 28,446 ಜೋಕ್ಲು ಪುದರ್ ಕೊಡ್ದಿತ್ತು. ಇಂದೇಟು 8,892 ಜೋಕ್ಲು ಸರ್ಕಾರಿ ಶಾಲೆದಕ್ಲು, 7,824 ಜೋಕ್ಲು ಅನುದಾನಿತ ಬೊಕ 11,690 ಜೋಕ್ಲು ಅನುದಾನ ಇಜ್ಜಂದಿನ ಶಾಲೆದಕ್ಲಾದುಲ್ಲೆರ. ಖಾಸಗಿಯಾದ ಸುರುತ ಸರ್ತಿ ಪರೀಕ್ಷೆ ಬರೆಯರ 579 ಅಂಜೋಕ್ಲು 252 ಪುಂಜೋಕ್ಲು ಸೇರಿದು 831 ಜನ ಪುದರ್ ಕೊಡ್ತೇರ. ಪಿರಕುಲ್ಲು ನಕ್ಲು 259 ಜನ ಇತ್ತದ. ಇಂದೆಟ್ಟು 211 ಅಂಜೋಕ್ಲು 48 ಪುಂಜೋಕ್ಲು ಉಲ್ಲೇರ. ಖಾಸಗಿಯಾದ ಪಿರಕುಲ್ಲು ನಕ್ಲು 217 ಜನ ಇತ್ತದ. ಇಂದೆಟ್ಟು 179 ಅಂಜೋಕ್ಲು 38 ಪುಂಜೋಕ್ಲು. 1,332 ಪರೀಕ್ಷಾ ಕೋಣೆಲಿತ್ತಿದ. 1,578 ಸಿಸಿ ಕ್ಯಾಮರಾ ಪಾಡ್ದಂಡು 184 ಪೊಲೀಸರೆಂದಿದ್ದ. ಪ್ರಶ್ನೆ ಪೇಪರ್ ಉತ್ತರ ಪೇಪರ್ ಸಾಗಾಯರ 34 ಗಸ್ತು ಗಾಡಿಲೇನು ವ್ಯವಸ್ಥೆ ಮಲ್ತದಂಡ. ಪರೀಕ್ಷೆಗೆ ಹಾಜರಾಪನ ಅಂಜೋಕ್ಲೆಗ್ಲ KSRTC ಬಸ್ಲೆಡ್ ಧರ್ಮಗು ಪೋಯರೆ ಬರಿಯರೆ ವ್ಯವಸ್ಥೆ ಮಲ್ತು ಕೊಡ್ತಂಡು. ಹಾಲ್ ಟಿಕೆಟ್ ತೋಜದ ಪ್ರಯಾಣ ಮಲ್ಪುಲಿ. ರಾಜಮಾರ್ಗದ ಬರಿತ ಮರತ ಗೆಲ್ಲು ಕೊಲಿದು ಬೂಡ್ದು ಬೈಕ್ ಬಿಡೊಂದಿತ್ತಿನ ಜವನೆ ಬೆಳ್ಳಾಲ್ದ ಪ್ರವೀಣ್ ಪನ್ಪನಾರ್ ತೀರ್ನ ಬೇಜಾರ್ದ ಸಂಗತಿ ಗುರುವಾರ ಬಯ್ಯಗ ಬೆಳ್ತಂಗಡಿ ತಾಲೂಕದ ಜಾರಿಗೆ ಬಯಲ್ಡ್ ನಡೆತದಂಡ. ಬೆಳ್ತಂಗಡಿ ತಾಲೂಕು ಬೆಳ್ಳಾಲ್ದಾರಾದಿತ್ಯನ ಪ್ರವೀಣ್ ಪನ್ಪನಾರ್ ಗುರುವಾರ ಬಯ್ಯಗ ಮರತ ಗೆಲ್ಲು ಬುಡ್ದು ಜೀವಗಳ ಒಂದೆರಾರಿಗೆ 25 ವರ್ಷ ಪ್ರಾಯ ಆದಿತ್ತಂಡ. ಕುಡ್ಲದ ಖಾಸಗಿ ಬ್ಯಾಂಕ್ ಒಂದೇಟು ಲೋನ್ ವಿಭಾಗಡು ಕೆಲಸ ಮಲ್ತೊಂದಿತ್ತಿನ ಪ್ರವೀಣ್ ಕೆಲಸ ಮುಗಿತದ ಬೈಕ್ಡು ಉಬಾರು ಗುರುವಾಯನ ಕೆರೆ ರಾಜಮಾರ್ಗಡೆ ಪೋಂದು ಪನಗ ಜಾರಿಗೆ ಬೆಳ್ಡ್ ಮಾರ್ಗದ ಬರಿಟಿತ್ತಿನ ಕುಕ್ಕದ ಮರತ ಬಾರಿ ಮಲ್ಲ ಗೆಲ್ಲು ಕೊಲಿದು ಬೈಕ್ದ ಮೇಲ್ಗೆ ಬುಡ್ದುಂಡು ಜೋರ್ದ ಪೆಟ್ಟಾಯಿನರೆನ ಅಪಗನೆ ಅಲ್ಪದಕ್ಲು ಆಸ್ಪತ್ರೆಗೆ ಸಾಗದರ ಆಂಡ ಆತನಗರೆನ ಜೀವ ಪೊತ್ತುನೊಂದು ತಿರಿದು ಬೈತಂಡ. ಗುರುಪುರ ಪರಶಾಲೆದ ಪಿರವು ಮಾಡಿಪುಟ್ಟದ ಗುಲಾಬಿ ಪನ್ಪನರ್ನ ಇಲ್ಲಂದ ಬೀಗ ಪುಲಿತದ ಕಲ್ವೇರು ಬಂಗಾರ ಪದ್ದೆ ಕಾಸರಟ್ಟಾದ ಲಕ್ಷಗಟ್ಲೆ ರೂಪಾಯಿ ನಷ್ಟ ಉಂಡು ಮಲ್ತಿನ ಸಂಗತಿ ನಡೆತದಂಡ. ಕುಡ್ಲ ತಾಲೂಕು ಗುರುಪುರದ ಪರಶಾಲೆದ ಪಿರವಡು ಮಾಣಿಬುಟ್ಟದ ಗುಲಾಬಿ ಪನ್ಪನಾರ್ನ ಇಲ್ಲಡೆ ಕಲ್ವೇರು ಪೊಗ್ಗುದೇರೆ ಇಲ್ಲಲ್ದ ಬೀಗ ಪೊಲ್ತದ ಬಂಗಾರ ಬೊಕ ಬೊಳ್ಳಿದ ಪದ್ದೆ ಪಣವು ಪತ್ತೊಂದು ಪದ್ರಾಡಾತಿನ ಸಂಗತಿ ನಡೆತದಂಡ. ಇಲ್ಲಡು ಏರ್ಲಾ ಇಜ್ಜಂದಿನ ಪೊರ್ತಡು ಪಾಕಿಲು ಪೊಲಿತದ ಉಲೈ ಪುಗಿದಿನ ಕಲ್ವೇರು ಕಬಾಟ ಬೊಕ ಬೇತೆ ಸೊತ್ತುಲೇನ ಅಡಿಮೇಲ್ ಮಲ್ತದ ಕಬಾಟಡಿತ್ತಿನ 2.5 ಲಕ್ಷ ರೂಪಾಯಿ 10 ಪವನ್ ಬಂಗಾರ ಬೊಕ ಇರುವ ಬೊಳ್ಳಿದ ಪಾವುಲಿ ದರೋಡೆ ಮಲ್ದೆರಂದು ದೂರು ಕೊಡ್ತೇರ. ಗುಲಾಬಿ ಪುಂಜು ಮಗಲನ ಇಲ್ಲಡೆ ಬೋದಿತ್ತದ. ಇಲ್ಲಡು ಏರ್ಲಾ ಇಜ್ಜಂದಿನ ಬಗೆಟ್ ನಿಗಂಟ ಮಲ್ತೊನ್ನ ಕಲ್ವೇರು ಇಲ್ಲಗು ಪೊಗ್ಗುದೇರ. ಪುಂಜೋನ ಮಗಲು ವಿಜಯ ಬಜ್ಪೆ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೇರ. ಒಡಿಪು ಜಿಲ್ಲೆದ ಮಲ್ಪೆ ಬಂದರ್ಡ್ ಮೀನು ಕಂಡದೆರಂದು ದೂಡ್ದು ಪೊಂಜು ಒಡ್ತಿನ ಮರಕ್ಕೆ ಕಟ್ಪಾಡ್ದು ಒಟ್ರಾಸಿ ಪೆಟ್ಟುಪಾಡ್ದಿನ ಕೇಸ್ ರಾಜ್ಯದೊರ್ಮೆಡ್ ಸುದ್ದಿ ಆತಂಡ. ತನಿಖೆ ದುಂಬರಿತಿದಿನ ಮಲ್ಪೆ ಪೊಲೀಸರು ಕುಡ ಇರುವಿರು ಆರೋಪಿಯನ್ನು ಪತ್ತದೇರ. ವಿಜಯಪುರದ ಪೊಂಜುವರ್ತಿ ಮಲ್ಪೆ ಮೀನುಗಾರಿಕಾ ಬಂದರಡು ಯಂತ್ರ ಓಡೋಡ್ದು ಮೀನು ಕಂಡದಿರಂದು ದೂಡ್ದು ಪೊಂಜೋನು ಮರಕ್ಕೆ ಕಟ್ಪಾಡ್ದು ಒಟ್ರಾಸಿ ಪೆಟ್ಟುಪಾಡ್ದಿನ ಕೇಸ್ ಇತ್ತೆ ರಾಜ್ಯದೊರ್ಮೆಡ್ ಸುದ್ದಿ ಆತಂಡ. ಮಲ್ಪೆದ ಪೊಲೀಸರು ತನಿಖೆ ದುಂಬರಿತಿದ್ದದ. ಈ ಸಂಗತಿಗೆ ಸಂಬಂಧ ಆರೋಪಿ ಲೈನ ಲೀಲಾ ಬೊಕ ಪಾರ್ವತಿ ಪನ್ಪನ ಇರುವೇರೆನ್ ಪತ್ತದೇರ. ಈ ದುಂಬು ಒಡ್ತಿ ಪೊಂಜು ಬೊಕ ಅಂಜೋನು ಪತ್ತದಿತ್ತೆರ. ಪೊಂಜುಗು ದೌರ್ಜನ್ಯ ನಡಪಾಯಿನೆಕ್ ರಾಜ್ಯ ಮಹಿಳಾ ಆಯೋಗ ಭಾರಿ ವಿರೋಧ ಮಲ್ದಂಡ. ಇಂದಕ್ಕೆ ಕಾರಣ ಆಯ್ನಕ್ಲ ಮಿತ್ ಕಠಿಣ ಕಾನೂನು ಕ್ರಮದ ತೊಂದು ಇಡೀ ವರದಿನ ಬೇಗುಡು ಆಯೋಗಕ್ಕೆ ಹೊರಡೊಂದು ತಿರಿಪಾದಂಡ. ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಪೊಂಜು ಬೊಕ ಜೋಕ್ಲನ ಕಲ್ಯಾಣ ಮಂತ್ರಿ ಲಕ್ಷ್ಮೀ ಹೆಬ್ಬಾಳ್ಕರ್, ಒಡಿಪು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿದ್ಯಾಕುಮಾರ್ ಇಂಚ ಪಾಕಜನ ನಾಯಕರ ಅಧಿಕಾರುಲು ವಿರೋಧ ತೋಜಾದೇರ. ಈ ಕೇಸಡು ಸರಿಯಾಯಿನ ಮಾಹಿತಿ ಒಟ್ಟು ಮಲ್ಪಂದಿನ ಮಲ್ಪೆ ಪೊಲೀಸ್ ಸ್ಟೇಷನ್ದ ಹೆಡ್ ಕಾನ್ಸ್ಟೇಬಲ್ ಸುರೇಶ್ ಬೊಕ ಪೊಲೀಸ್ ಕಾನ್ಸ್ಟೇಬಲ್ ನಾಗರಾಜರನ ಅಮಾನತು ಮಲ್ತದನಂದು ಒಡಿಪು ಜಿಲ್ಲಾ SP ಡಾಕ್ಟರ್ ಅರುಣ್ ಕುಮಾರ್ ತಿರಿಪಾದೇರ.
ಕಾರ್ದ ಯಜಮಾನನ ಅಜಾಗ್ರತೆಡ್ ಕಾರ್ ಚಾಲ್ ಮಲ್ಪನಾಗ ಕಾರು ಪಿರ ಪೊಯ್ನಿಡ್ದ ಅವರ ರಿಕ್ಷಾ ಕಾರ್ ಸಿಡ್ದು ಕೆಲವು ಗಾಡಿಲೆಗ್ ಗುದ್ದಿನ ಸಂಗತಿ ಕುಡ್ಲ ಕೊಡಿಯಾಲ ಬೈಲ್ದ ನವಭಾರತ ಸರ್ಕಲ್ ಕೈತಲು ನಡೆತದಂಡ. ಕುಡ್ಲದ ಕೊಡಿಯಾಲ ಬೈಲ್ ನವಭಾರತ ಸರ್ಕಲ್ ಕೈತಲ್ ಕಾರೊಂಜಿ ಕೆಲವು ಗಾಡಿಲೆಗ್ ಗುದ್ದುದಿನ ಈ ಚಿತ್ರ ಸಂಗತಿ ನಡೆತದಂಡ. ಆಟೋಮ್ಯಾಟಿಕ್ ಇವಿ ಗಾಡಿನ ಕಾರ್ದ ಯಜಮಾನರ ಚಾಲ್ ಮಲ್ಪನಗವು ಹೊರಡ್ತಾರನೆ ಪಿರಪುದು ಪಿರವುಡಿ ಬರೊಂದಿತ್ತಿನ ಗಾಡಿಲೆಗ್ ಇಡ್ತದಂಡ. ರಡ್ಡ ರಿಕ್ಷಾ ಬೊಕ್ಕ ಮೂಜಿ ಕಾರ್ಲೆಗ್ ಗುದ್ದುದುಂಡು. ಈ ಸಂಗತಿ ನಡೆದವರ ಅರ್ಧ ಗಂಟೆ ಹೆಚ್ಚ ಪೊರ್ತು ಹಂಪನ ಕಟ್ಟಿಡ್ದು ಬೋಪನ ಗಾಡಿಲು ಬಿಷಪ್ ಹೌಸ್ ಕೈತಳ್ಳಿ ಪುಡೆ ಬದಲ್ತದ ಒಂಜೆ ಮಾರ್ಕುಡು ಸಂಚಾರ ಮಲ್ತದ. ಆಟೋಮ್ಯಾಟಿಕ್ ಇವಿ ಕಾರ್ದ ಯಜಮಾನಿ ATM ಕೈತಲ್ ಕಾರು ಉಂತಾದ ಕಾಸ್ತಿತ್ತದ ವಾಪಸ್ ಕಾರ್ಡ್ ಕುಲ್ದೇರ ಗೇರ್ ರಿವರ್ಸ್ ಮೋಡ್ ಹಿಡಿತದ ಐಕ್ ಗುಮನ ಕೊರಂದ ಆಕ್ಸಿಲೇಟರ್ ಒತ್ತುದೇರ ಅಪ್ಪಗ ರಬ್ಬಸೋಡು ಕಾರು ಪಿರಪೋದು ಪಿರವುಡಿ ಬರೊಂದಿತ್ತಿನ ಇವಿ ರಿಕ್ಷೆಗು ಗುದ್ದುದು ಬೇರೆ ಬೇರೆ ಗಾಡಿಲಿಗೆ ಇರ್ತದಂಡ. ಗಾಡಿಲೆಗು ಗುದ್ದಿನ ಬಿರಿಕೆ ಕಾರ್ದ ಡ್ರೈವರ್ ಯಜಮಾನೆ ಕಾರಡ್ದ ಜತದ ಪದ್ರಡಾತಿರ ಜಾಗೆಗೆ ಬತ್ತಿನ ಪೊಲೀಸರ ಕಾರ್ ಗುದ್ದುದು ಮಾರ್ಗುಡಿತ್ತಿನ ಗಾಡಿಲೆಂದೆಪ್ಪಾದ ಸಂಚಾರ ಸರಿ ಆಪ್ನಂಚ ಮಲ್ತೇರ. ಕೈಗಾರಿಕೆ ಬೊಕ್ಕ ಕಾರ್ಮಿಕರ ನಡುತ್ತ ಸಂಬಂಧ ಎಡ್ಡೆ ಉಪ್ಪುಡಾಯಿನ ಅಗತ್ಯ ಉಂಡೊಂದು ಜಿಲ್ಲಾಧಿಕಾರಿ ಮುಲಾಯ್ ಮುಹಿಲನ್ ಪಂತೆರ. ಕುಡ್ಲದಾಪುರ ಭವನಡು 54ನೇ ರಾಷ್ಟ್ರೀಯ ಸುರಕ್ಷತಾ ದಿನಾಚರಣೆ ಕಾರ್ಯಕ್ರಮ ಉದಿಪನ ಮಲ್ತದ 6 ಪಾತಿರಿಯರು. ಕರ್ನಾಟಕ ಸ್ಟೇಟ್ ಸೇಫ್ಟಿ ಇನ್ಸ್ಟಿಟ್ಯೂಟ್ ಬೊಕ್ಕ ಕರ್ನಾಟಕ ಸರ್ಕಾರದ ಫ್ಯಾಕ್ಟ್ರೀಸ್ ಬಾಯ್ಲರ್ಸ್ ಇಂಡಸ್ಟ್ರಿಯಲ್ ಸೇಫ್ಟಿ ಆ್ಯಂಡ್ ಹೆಲ್ತ್ ಇಲಾಖೆದ ನಿಲೆಟ್ ನ್ಯಾಷನಲ್ ಸೇಫ್ಟಿ ಕೌನ್ಸಿಲ್ ಕರ್ನಾಟಕ ಶಾಖೆ ಬೊಕ್ಕ ಮಂಗಳೂರು ಆಕ್ಷನ್ ಸೆಂಟರ್ದ ಜತೆ ಸೇರಿಗೆಡ್ 54ನೇ ರಾಷ್ಟ್ರೀಯ ಸುರಕ್ಷತಾ ದಿನಾಚರಣೆ ಕುಡ್ಲದಪುರ ಭವನಡ್ ನಡೆತಂಡ. ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಮುಲಾಯ್ ಮುಹಿಲನ್ ಮಲ್ಲಪಿನ್ನರ ಅದು ಪಾಲ್ದೆತೊಂದು ಕಾರ್ಯಕ್ರಮ ಉದಿಪನ ಮಲ್ತೇರ. ಮುಲಾಯ್ ಮುಹಿಲನ್ ಪಾತಿರ್ದ ಕೈಗಾರಿಕೆಲು ಕಮ್ಮಿ ಖರ್ಚುಡು ಹೆಚ್ಚ ಉತ್ಪತ್ತಿ ಬೊಕ್ಕ ಲಾಭದೆಪ್ಪುನ ಉದ್ದೇಶಡು ಕಾರ್ಯಮಲ್ಪನ ಪುರ್ತುಡು ಕಾನೂನು ಪಾಲನೆ ಬೊಕ್ಕ ಮನುಷ್ಯತ್ವದ ದಿಟ್ಟಿ ಅಗತ್ಯ ಅಪಾಯ ದುರಂತ ನಡಪಂದಿನಂಚ ಸರಿಯಾಯಿನ ದುಂಬತ್ತ ಜಾಗ್ರತೆ ಕಾರ್ಮಿಕರನ ರಕ್ಷಣೆಗೆ ಕ್ರಮ ಪಾಲನೆ ಮಲ್ಪರೆ ಒತ್ತು ಕೊರುಡು ಕೈಗಾರಿಕೆ ಬೊಕ್ಕ ಕಾರ್ಮಿಕರನ ನಡುತ್ತ ಸಂಬಂಧ ಎಡ್ಡೆ ಉಪ್ಪಡಾಯಿನ ಅಗತ್ಯ ಉಂಡೊಂದು ಪಂಡಿರ. ಫ್ಯಾಕ್ಟ್ರೀಸ್ ಬಾಯ್ಲರ್ಸ್ ಇಂಡಸ್ಟ್ರಿಯಲ್ ಸೇಫ್ಟಿ ಆ್ಯಂಡ್ ಹೆಲ್ತ್ ಇಲಾಖೆದ ನಿರ್ದೇಶಕರ ಕೆ ಶ್ರೀನಿವಾಸ್, ಕುಡ್ಲದ ಅಗ್ನಿಶಾಮಕ ಬೊಕ್ಕ ತುರ್ತು ಸೇವೆದ ಮುಖ್ಯ ಫೈರ್ BM ತಿರುಮಲೇಶ್, MRPL ವ್ಯವಸ್ಥಾಪಕ ನಿರ್ದೇಶಕರು ಮುನ್ಕೂರು ಶ್ಯಾಮಪ್ರಸಾದ ಕಾಮತ್ ಮರ್ಯಾದೆ ಬಿನ್ನೆರಾದ್ ಪಾಲ್ದೆತ್ತೊಂಡರ. ಫ್ಯಾಕ್ಟ್ರೀಸ್ ಒತ್ತು ನಿರ್ದೇಶಕರು MS ಮಹದೇವ, ನ್ಯಾಷನಲ್ ಸೇಫ್ಟಿ ಕೌನ್ಸಿಲ್ ಕರ್ನಾಟಕ ಶಾಖೆ ಬೊಕ್ಕ ಕುಡ್ಲ ಆಕ್ಷನ್ ಸೆಂಟರ್ದ ಸಂಯೋಜಕರು PF ಮರಿಯಣ್ಣವರ್ ಪಾಲ್ದೆತ್ತೊಂಡರ. ರಾಷ್ಟ್ರೀಯ ಸುರಕ್ಷತಾ ದಿನಾಚರಣೆ ಲೆಕ್ಕೊಡು ನಡಪಾದಿತ್ತಿನ ಬೇತೆ ಬೇತೆ ಪಂತೋಡು ಗೆಂದಿನಕ್ಲೆಗ್ ಇನಾಮ್ಲೆನ್ ಪಟ್ಟಿಯರು. Industry or a factory is an institution which works towards maximizing profit or increasing efficiency in all terms, in terms of time, in terms of production capacity, in terms of also minimizing cost. So ಇದು ಇಂಡಸ್ಟ್ರಿಯನ್ನ ಒಂದು ಏನು ಹೇಳೋದು, ಇಟ್ಸ್ ಅ ಫಂಡಮೆಂಟಲ್ principle of operation. You cannot change it. You can wish but you cannot change. That's how industry is supposed to. ಅದೇ ಸಮಯದಲ್ಲಿ ನಮಗೆ ಆಗಿರುವಂಥ ಒಂದು ಪರಂಪರೆಯಲ್ಲಿ ನಾವು ಬರೀ ಒಂದು ಮೆಕ್ಯಾನಿಕಲ್ ರಿಲೇಷನ್ ಮಾತ್ರ ಇಲ್ಲದೆ ಒಂದು, ಇಫ್ ಯು ಲುಕ್ ಅಟ್ ಇಂಡಿಯನ್ ಕಂಪನೀಸ್ ಆರ್ ಇಂಡಸ್ಟ್ರೀಸ್ ಇನ್ ಆರ್ ಎಕೋಸಿಸ್ಟಮ್, ಇಟ್ ಹಸ್ ಆಲ್ವೇಸ್ ಲಿವ್ಡ್ ಆರ್ ಎವಾಲ್ವ್ಡ್ ಲೈಕ್ ಅ ಫ್ಯಾಮಿಲಿ. ಎಲ್ಲರನ್ನೂ ಅಂದರೆ ತಲಾಂತರಗಳಿಂದ ಅದರಲ್ಲೇ ಕೆಲಸ ಮಾಡ್ತಾ ಬರುವಂಥದ್ದು, 4 ತಲೆಮಾರಿಂದ ಅದೇ ಕಂಪನಿಯಲ್ಲಿ ಕೆಲಸ ಮಾಡ್ತಾ ಇರುವಂಥದ್ದು. ಈ ಉದಾಹರಣೆಗಳು ಬಹುಶಃ ಬೇರೆ ಕಡೆ ಸಿಗುವುದಿಲ್ಲ, ನಮ್ಮಲ್ಲಿ ಸಿಗ್ತದೆ. ಸೊ ಅದನ್ನು ಬರೀ ಒಂದು ಇಂಡಸ್ಟ್ರಿ ಲೇಬರ್ ಅನ್ನುವಂಥ ರಿಲೇಷನ್ಶಿಪ್ಪನ್ನು ದಾಟಿ ಒಂದು ಫ್ಯಾಮಿಲಿಯಾಗಿ ನಾವು ಮಾಡುವಂಥ ಪದ್ಧತಿ ಕೂಡ ನಮ್ಮಲ್ಲಿ ಇದೆ. ಕರ್ನಾಟಕ ವಿದ್ಯುತ್ ಶಕ್ತಿ ನಿಯಂತ್ರಣ ಆಯೋಗ KERC ಕರೆಂಟ್ ಬೆಲೆನ ಪ್ರತಿಯೊಂದು ಯೂನಿಟ್ಗೆ 30 ಪೈಸೆ ಒಪ್ಪಿಗೆ ಕೊಡ್ದಿತ್ತದ. ಬರ್ಪುನ ಏಪ್ರಿಲ್ 1 ಈ ಹೊಸ ಬೆಲೆ ಜಾರಿ ಅಪ್ಪನೇಟುಂಡು. ಕರೆಂಟ್ ಬೆಲೆ ಯೂನಿಟ್ಗೆ 30 ಪೈಸೆ ಕರ್ನಾಟಕ ವಿದ್ಯುತ್ ಶಕ್ತಿ ನಿಯಂತ್ರಣ ಆಯೋಗ KERC ಒಪ್ಪಿಗೆ ಕೊಡ್ದಿತ್ತದ. ಒಂದು ಏಪ್ರಿಲ್ 1 ಜಾರಿ ಅಪ್ಪನೇಟುಂಡು. ಆಂಡ ಒಂದು ವರ್ಷದ ಕರೆಂಟ್ ಬೆಲೆ ಹೆಚ್ಚು ಕಮ್ಮಿ ಮಲ್ಪನವತ್ತು ಒಂದು ಕರೆಂಟ್ ಪ್ರಸರಣ ಬೊಕ್ಕ ಒದಗಾವನ ಸಂಸ್ಥೆಲನ ಕೆಲಸದಕ್ಲಿಗೆ ಪಿಂಚಣಿ ಗ್ರ್ಯಾಚ್ಯುಟಿ ಕೊರಿಯರಿಗಾದ ಸರ್ಕಾರದಿಂದ ಗಿರಾಕಿಲೆನ ತರಿಕ ಪಾಡ್ದಂಡ. ಕರೆಂಟ್ ಪ್ರಸರಣ ಬೊಕ್ಕ ಒದಗಾವನ ಸಂಸ್ಥೆಲನ ಕೆಲಸದಕ್ಲ ಪಿಂಚಣಿ ಗ್ರ್ಯಾಚ್ಯುಟಿಗೆ ಸರ್ಕಾರ ಕೊರಡೈನ ಪಾಲ್ದ ಪಣವನ್ನು ಗಿರಾಕಿಲೆಡ್ದೆ ವಸೂಲ್ ಮಲ್ಪರೆ KERC ಅವಕಾಶ
ಮಂತು ಕೊಡ್ತುಂಡು. ಪ್ರತಿಯೊಂದು ಯೂನಿಟ್ಗೆ 2,25 20 ಇಟ್ಟು 30 ಪೈಸೆ 20 27 ಇಟ್ಟು 35 ಪೈಸೆ 2,27 28 ಇಟ್ಟು 34 ಪೈಸೆ ಹೆಚ್ಚಿಗೆ ಅದು ಪಾಡ್ಯರೆ ಆಯೋಗ ಒಪ್ಪಿಗೆ ಕೊಡ್ತುಂಡು. ಪಿಂಚಣಿ ಬೊಕ ಗ್ರ್ಯಾಚ್ಯುಟಿಗೆ ಅದು ರಾಜ್ಯ ಸರ್ಕಾರದ ಪಾಲಂದಿಂಜಾರ ನನ್ನದ ಮೂಜಿ ವರ್ಷಲೆಡು ಕರೆಂಟ್ ಗಲಸುನಕ್ಲೆಡ್ದು 8,514 ಕೋಟಿ 55 ಲಕ್ಷ ರೂಪಾಯಿ ವಸೂಲು ಮಲ್ಪರೆ KERC ಒತ್ತೊಂದುಂಡು. ಇಂದಿಟ್ಟು 2021 22 24 ವರ್ಷ ಮಟ್ಟದ ದುಂಬುದ ಬಾಕಿ 4,659 ಕೋಟಿ 34 ಲಕ್ಷ ರೂಪಾಯಿದ ತುಂಡು. ದುಂಬುದ ಬಾಕಿನ 2025 26 2030 ವರ್ಷ ಮಟ್ಟ ಆಜಿ ವರ್ಷದ ಕಂತಲೆಡು 770 ಕೋಟಿ 56 ಲಕ್ಷ ರೂಪಾಯಿ ನಂಚ ಗಿರಾಕಿಲೆಡ್ದೆ ವಸೂಲು ಮಲ್ಪರೆ ಉದ್ದೇಶ ದೀವೊಂದುಂಡು. ಈ ನಡುಡು ನನ್ನದ ಮೂಜಿ ವರ್ಷಲೆಡು ಕರೆಂಟ್ ಬೆಲೆ ಹೆಚ್ಚು ಕಮ್ಮಿ ಮಲ್ಪರೆ ಕೇಂದ್ರ KPTCL ಬೊಕ್ಕ ಕರೆಂಟ್ ಸಾಗವನ ಕಂಪನಿಲು ಸಂದಾಯನ ಅರ್ಜಿಲಿನ ವಿಚಾರಣೆಯನ್ನು KERC ನಡಪ ಹೊಂದಿತ್ತದು. ಈ ಅರ್ಜಿಲಿನ ಬಗೆಟ್ ಸಾರ್ವಜನಿಕ ವಿಚಾರಣೆಲೇನ ಮುಗಿತಿದಂಡ KPTCL ಬೊಕ್ಕ ಎಸ್ಕಾಂಲೆನ ಬೇಡಿಕೆನ KERC ಒತ್ತಂಡ ಬೊಕ್ಕರ ಗಿರಾಕಿಲೆನ ಮಿತ್ತ ಬಿಲೆ ಎರ್ತದ ಬುದೆಬೂರಿನ ನಿಘಂಟು. ಎಂಕ್ಲಿನ ಸರ್ಕಾರ ಕರೆಂಟ್ ಬೆಲೆ ಏರ್ಸದಜಿ ಕರೆಂಟ್ ಪ್ರಸರಣ ನಿಗಮ ಬೊಕ್ಕ ಎಸ್ಕಾಂ ಕೆಲಸದಕ್ಲ ಪಿಂಚಣಿ ಗ್ರ್ಯಾಚ್ಯುಟಿ ಪಣವದ ಪಾಲನ ಗಿರಾಕಿಲೆಡ್ದು ಪಡೆವಲೆಂದು ಪನ್ಪನ ಹೈಕೋರ್ಟದ ಆದೇಶದಂಚ KERC ಕರೆಂಟ್ ಬಿಲ್ ಎರ್ತದ ಆದೇಶ ಪಿದಡ್ಪಾದನಂದು ಇಂಧನ ಮಂತ್ರಿ KJ ಜಾರ್ಜ್ ಪಂತೆರ. ಕರೆಂಟ್ ಬಿಲ್ ಎರ್ತದ ಬಗೆಟ್ ಇರೋದ ದೂರು ಬರೊಂದುಪ್ಪನೇರ್ತವರ ರಾಜ್ಯದ ಇಂಧನ ಮಂತ್ರಿ ವಿಧಾನಸೌಧಡು ಸುದ್ದಿಗಾರರ ಪಾತ್ರದ ಅಭಿಪ್ರಾಯ ತೆರಿಪಾದಿರ. ಎಂಕ್ಲಿನ ಸರ್ಕಾರ ಕರೆಂಟ್ ಬಿಲ್ ಏರ್ಸದಜಿ 30 ಪೈಸೆ ಎರ್ತೆ ಮಲ್ಪನೋ ಕರೆಂಟ್ ಬಿಲ್ ಎರ್ತೆ ಕರೆಂಟ್ ಪ್ರಸರಣ ನಿಗಮ ಬೊಕ್ಕ ಎಸ್ಕಾಂ ಕೆಲಸದಕ್ಲ ಪಿಂಚಣಿ ಗ್ರ್ಯಾಚ್ಯುಟಿ ಪಣವದ ಪಾಲನ ಗಿರಾಕಿಲೆಡ್ದು ಪಡೆವಿಲೊಂದು ಪನ್ಪನ ಹೈಕೋರ್ಟದ ಆದೇಶದ ಮಿತ್ತ KERC ಈ ಆದೇಶ ಪಿದಡ್ಪಾದನ ಐತಂಚ 2025 26 ಪಣವು ಕಾಸು ಪಡಿಸಿಡು ಪ್ರತಿಯೊಂದು ಯೂನಿಟ್ಗೆ 30 ಪೈಸೆ ಏರ್ಸಾದನಂದು ಪಂಡ್ಯರ. KEBನ ದಿತ್ತಪಾಡ್ದು KPTCL ಬೊಕ್ಕ ಐನ್ ಎಸ್ಕಾಂಲೆನ ಕಟ್ಟುನೆಡ್ದು ಬೊಕ್ಕ 2022 ಮಾರ್ಚ್ಡು KERC ಎದುರು ಪಿಂಚಣಿ ಬೊಕ್ಕ ಗ್ರ್ಯಾಚ್ಯುಟಿ ಪಾಲನ ಗಿರಾಕಿಲೆಡ್ದಿದ ಪೆರೆ ಆದೇಶ ಕೊರಡೊಂದು ಆನಿದ BJP ಸರ್ಕಾರ ಸುರುತ ಸಟ್ಟಿಗೆ KERCಗೆ ಪ್ರಸ್ತಾವನೆ ಕೊಡ್ದಿತ್ತಂಡು. ಅಪಗ KERC ಪ್ರಸ್ತಾವನೆಯನ್ನು ದಿಡ್ತು ಪತ್ತದಿಜೆ ಇತ್ತ ಹೈಕೋರ್ಟ್ ಆದೇಶದ ಮಿತ್ತ KERC ಹೊಸ ಆದೇಶ ಪಿದಾಡ್ಪಾದನಂದು ಮಂತ್ರಿ KJ ಜಾರ್ಜ್ ಪಂಡ್ಯರ. ಪಿಂಚಣಿ ಬೊಕ್ಕ ಗ್ರ್ಯಾಚ್ಯುಟಿ ಪಾಲನ ಗಿರಾಕಿಲೆಡ್ದಿತ್ತೊನ್ನ ಪ್ರಸ್ತಾವನೆನ ಪ್ರಶ್ನೆ ಮಲ್ತದ FKCCI ಹೈಕೋರ್ಟ್ಗೂ ಪೋದಿತ್ತಂಡ. ಅಕ್ಲೇನ ಅರ್ಜಿನ ಹೈಕೋರ್ಟ್ಗೆ 2024 ಮಾರ್ಚ್ಡು ತಿರಸ್ಕಾರ ಮಲ್ದಂಡ. ಹೈಕೋರ್ಟ್ ಆದೇಶ ದುಂಬುದಿ ಒಂದು 2024 ನವೆಂಬರ್ 30 KPTCL ಬೊಕ್ಕ ಎಸ್ಕಾಂಪಿರ KERCಗೆ ಅರ್ಜಿ ಪಾಡ್ದಿತ್ತನ ಇಂದೆಡ್ತು ಪತ್ತದ KERC ಆದೇಶ ಪಿದಡ್ಪಾದನಂದು ಜಾರ್ಜ್ ಪಂಡ್ಯರ. BJPದ ಪುರ್ತುಡು ಕರ್ನಾಟಕ ಕರೆಂಟ್ ಸುಧಾರಣಾ ನಿಯಮಾವಳಿಯನ್ನು ತಿದ್ದುದಂಡ. KPTCL ಬೊಕ್ಕ ಎಸ್ಕಾಂ ಕೆಲಸದಕ್ಲ ಪಿಂಚಣಿ ಬೊಕ್ಕ ಗ್ರ್ಯಾಚ್ಯುಟಿ ಪಾಲನ ಗಿರಾಕಿಲೆಡ್ದ ಪೆರೆ KERC ಎದುರು ಅರ್ಜಿ ಪಾಡಲಿಂದ ತಿದ್ದುನೇಟು ಪಂಡದಿತ್ತಂಡ. ಐತ ಆಧಾರದ ಮಿತ್ತ ಹೈಕೋರ್ಟ್ ಆದೇಶದಂಚ KERC ಬಿಲೆ ಎರ್ತೆ ಮಲ್ತದನಂದು ಮಂತ್ರಿ KJ ಜಾರ್ಜ್ ಪಂಡ್ಯರ. ಉಳ್ಳಾಲದ ಡೈಮಂಡ್ ಸ್ಪೋರ್ಟ್ಸ್ ಆ್ಯಂಡ್ ಕಲ್ಚರಲ್ ಅಸೋಸಿಯೇಷನ್ದ ನಿಲೆಟ್ ಸೌಹಾರ್ದ ಇಫ್ತಾರ್ ಕೂಟ ಉಳ್ಳಾಲದ ಗ್ರೀನ್ ಫೀಲ್ಡ್ ನಡೆತದಂಡು. ನಾಡದ ಮಾತ ಮುಸಲ್ಮಾನ ಸಮುದಾಯದಗಳು ರಂಜಾನ್ ತಿಂಗುಲ್ದ ಪಾಸಪತ್ತುನ ವೃತುಟಿತ್ತದು ಬಯ್ಯಗ ಪೊರ್ತು ಕಂತೆರ ಅನಗ ನಿಚ್ಚಲ ಪಾಸ ಬಿಡ್ಪೇರು. ಈ ಪೊರ್ತುಡು ಕರಿನ ಪಾಕ ವರ್ಷಲೆಡ್ದು ಇಫ್ತಾರ್ ಕೂಟ ನಡೆತನುಂಡು. ಸರ್ವ ಧರ್ಮದಗಳು ಒಟ್ಟು ಸೇರ್ದು ಇಫ್ತಾರ್ ಕೂಟ ನಡಪಾದ ಧರ್ಮದುಲೈ ಬೇದ ಇಜ್ಜಿದ ಪನ್ಪನ ಸಂದೇಶವನ್ನ ಸಾರೊಂದುಲ್ಲೇರ. ಉಳ್ಳಾಲದ ಡೈಮಂಡ್ ಸ್ಪೋರ್ಟ್ಸ್ ಆ್ಯಂಡ್ ಕಲ್ಚರಲ್ ಅಸೋಸಿಯೇಷನ್ದ ನಿಲೆಟ್ ಸೌಹಾರ್ದ ಇಫ್ತಾರ್ ಕೂಟ ಉಳ್ಳಾಲದ ಗ್ರೀನ್ ಫೀಲ್ಡ್ ನಡೆತದಂಡ. ಅಸೋಸಿಯೇಷನ್ ಗುರುಕಾರ್ಯರು ಖಲೀಲ್ ಇಬ್ರಾಹಿಂ ಸುರುತ್ತ ಪಾತಿರ ಪಂಡದ ಸಂಸ್ಥೆದ ಕಾರ್ಯಾಲಯನ ಬಗೆಟ್ ತಿರಿಪಾಯಿರ. ಉಳ್ಳಾಲದ ಹಿರಿಯರಾಯನ ಮಾರಪಣ್ಣ ಮಲ್ಲ ಪಿನ್ನೆರಾದ ಪಾಲ್ದಿತ್ತೊಂದು ಪಾತಿಡ್ದು ಡೈಮಂಡ್ ಸ್ಪೋರ್ಟ್ಸ್ ಆ್ಯಂಡ್ ಕಲ್ಚರಲ್ಸ್ ಅಸೋಸಿಯೇಷನ್ ಗೊಬ್ಬುದ ಒಟ್ಟುಗು ಜಾತಿ ಮತತು ಒಂದೇ ಬರವು ಆರೋಗ್ಯ ಇಂಚಿತ್ತಿ ಸಮಾಜಗೂ ಬೋಡೈನ ಕಾರ್ಯಕ್ರಮದಿ ಒಂದು ಮಾತಿರ್ನಲ ಪ್ರೀತಿಗೆ ಸಂದತನೊಂದು ಪಂಡ್ಯರ. ಊರದ ವೈದ್ಯರು ಸತೀಶ್ ಪಾತಿಡ್ದು ಈ ಇಫ್ತಾರ್ ಕೂಟ ಪ್ರೀತಿ ಧರ್ಮ ಎಡ್ಡೆಪ್ಪು ಜತೆ ಬಾಳ್ವಿದ ಮನಸ್ಸು ಮೂಡಾವಣೊಂದು ಪಂಡ್ಯರ. ಸಾಮಾಜಿಕ ಕಾರ್ಯಕರ್ತೆಯರ ನವನೀತ ಉಳ್ಳಾಲ ಡೈಮಂಡ್ ಸ್ಪೋರ್ಟ್ಸ್ ಸ್ಥಾಪಕ ಗುರುಕಾರ್ಯರು ಅಬ್ದುಲ್ ಲತೀಫ್, ಪ್ರಧಾನ ಕಾರ್ಯಂತರ ಅಬ್ದುಲ್ ರಜಾಕ್ ಸರ್ಮತ್, ಒತ್ತು ಗುರುಕಾರ್ಯರು ಹನೀಫ್, ಪಣವದ ಗುರುಕಾರ್ಯರು ಇಕ್ಬಾಲ್, ಸದಸ್ಯರು ಇಜಾಜ್ ನಾಸೀರ್ ಈ ಪೊರ್ತುಡಿತ್ತರ. ರಂಜಾನ್ ಅಂದರೆ ಪಾಪ ವಿಮೋಚನೆ ಮಾಡುವಂತಹ ಒಂದು ತಿಂಗಳು.
ರಂಜಾನ್ ಎಂದರೆ ಒಂದು ಪುಣ್ಯ ಕಾರ್ಯ ಮಾಡಿದರೆ ಅದು 70 ಪ್ರತಿಫಲ ಸಿಗುವಂತಹ ಒಂದು ತಿಂಗಳು. ರಂಜಾನ್ ಎಂದರೆ ಎಲ್ಲರನ್ನು ಪ್ರೀತಿಸುವಂತಹ ಒಂದು ತಿಂಗಳು, ತನ್ನನ್ನು ತಾನೇ ಒಂದು ಶುದ್ಧೀಕರಣ ಮಾಡುವಂತಹ ಒಂದು ತಿಂಗಳಾಗಿರ್ತದೆ. ಆದ್ದರಿಂದ ಆ ಒಂದು ನಿಟ್ಟಿನಲ್ಲಿ ಇವತ್ತು ನಾವು ಇಫ್ತಾರ್ ಕೂಟ ಏರ್ಪಡಿಸಿದ್ದೇವೆ. ಈ ಇಫ್ತಾರ್ ಕೂಟ ನಮ್ಮಲ್ಲಿ ಶಾಂತಿ, ಸೌಹಾರ್ದತೆ, ಸಹಜೀವನ, ಸಹಾನುರಾಗ, ಸಹಬಾಳ್ವೆಯನ್ನು ಮೂಡಿಸಿ ಈ ಪವಿತ್ರ ತಿಂಗಳು ನಿಮಗೆಲ್ಲರಿಗೂ ಶುಭವನ್ನ ಆಗಲಿ ಅಂತ ಹೇಳಿ ಬಹಳ ಒಳ್ಳೆಯ ಶಾಂತಿ, ಸೌಹಾರ್ದತೆಯ, ಪ್ರೀತಿ, ವಿಶ್ವಾಸವನ್ನು ಗಳಿಸುವಂಥ ಒಂದು ಕಾರ್ಯಕ್ರಮ ಅಂತ ಹೇಳಲಿಕ್ಕೆ ನನಗೆ ಬಹಳ ಸಂತೋಷ ಆಗುತ್ತೆ. ಈ ಉಳ್ಳಾಲ ಪ್ರಾದೇಶಿಕದಲ್ಲಿ ತುಂಬ ಸಂಘ ಸಂಸ್ಥೆಗಳು ಇರ್ತದೆ. ಅದೇ ಹೊತ್ತಿನಲ್ಲಿ ಈ ಉಪವಾಸ ಸಂದರ್ಭದಲ್ಲಿ ಎಲ್ಲ ಜಾತಿ ಧರ್ಮದವರನ್ನು ಕರೆದು ಈ ಒಂದು ಸತ್ಕಾರ ಊಟವನ್ನು ಮಾಡಿ ಉಪವಾಸದ ಸಂದರ್ಭದಲ್ಲಿ ನಮಗೆ ಒಂದು ಅವಕಾಶವನ್ನು ಕೊಡುವಂಥ ಒಂದು ವಿಶೇಷ ಒಂದು ಸಂಘ ಅಂತ ಒಂದು ಸ್ಥಾಪನೆ ಆದಂಥ ಒಂದು ಡೈಮಂಡ್ ಪೋಸ್ಟ್ ಕಂಪನಿ ಎಂಬ ಈ ಒಂದು ಸಣ್ಣ ಪುಟ್ಟ ಕಾರ್ಯಕ್ರಮವನ್ನು ಕಳೆದ ವರ್ಷದಂತೆ ಈ ವರ್ಷ ಕೂಡ ನಾವು ಹಮ್ಮಿಕೊಂಡಿದ್ದೇವೆ. ಪ್ರವಾದಿ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಅವರ ಒಂದು ವಚನವಿದೆ, ಉಪವಾಸಿಗನೊಬ್ಬನಿಗೆ ಸಿಗುವ ಎಲ್ಲ ಪ್ರತಿಫಲವು ಉಪವಾಸವನ್ನು ಬಿಡಿಸಲಿಕ್ಕೆ ಯಾರು ಸಹಕರಿಸ್ತಾರೋ ಅವರಿಗೂ ಕೂಡ ಅದೇ ಪ್ರತಿಫಲವು ಸಿಗುತ್ತದೆ. ಬರವು ಕಲ್ಪನವರಿಯನ್ನು ಸರಿಯಾಯಿನ ಗೊಬ್ಬುದ ಬಿಡ್ಸೆ ಅದು ಮಲ್ಪನೇಟ್ ಶಾರೀರಿಕ ಬರವು ಕಲ್ಪನಕ್ನ ಪಾಲು ದಿಂಜ ಉಂಡೊಂದು ಮಮತಾ DS ಗಟ್ಟಿ ಪಂತೆರ ಕುಡ್ಲಡ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ದೈಹಿಕ ಶಿಕ್ಷಣ ಶಿಕ್ಷಕರನ್ನ ಗೊಬ್ಬುದ ಕೂಟ ಉದಿಪನ ಮಲ್ತದ 6 ಪಾತಿರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ, ಜಿಲ್ಲಾ ಪಂಚಾಯತ್ ಶಾಲಾ ಶಿಕ್ಷಣ ಇಲಾಖೆ, ದಕ್ಷಿಣ ಕನ್ನಡ ಯುವ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆ, ದಕ್ಷಿಣ ಕನ್ನಡ ಜಿಲ್ಲೆ, ಕರ್ನಾಟಕ ರಾಜ್ಯ ದೈಹಿಕ ಶಿಕ್ಷಣ ಶಿಕ್ಷಕರನ ಸಂಘ, ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕದ ಒಟ್ಟು ಸೇರಿಗೆಡ್ 2024-25ನೇ ಸಾಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ಶಾರೀರಿಕ ಬರವು ಕಲ್ಪವನಕ್ಲ ಗೊಬ್ಬುದ ಕೂಟ ಕುಡ್ಲದ ಮಂಗಳ ಕ್ರೀಡಾಂಗಣ ನಡೆತಂಡ ಕರ್ನಾಟಕ ರಾಜ್ಯ ದೈಹಿಕ ಶಿಕ್ಷಣ ಶಿಕ್ಷಕರನ ಸಂಘದ ಜಿಲ್ಲಾ ಗುರುಕಾರ್ದಿ ಲಿಲ್ಲಿ ಪಾಯಸ ಎತ್ಕೊಂಡ್ಯಾರ. ಕರ್ನಾಟಕ ಸರ್ಕಾರದ ಗೋಂಕು ಅಭಿವೃದ್ಧಿ ನಿಗಮದ ಗುರುಕಾರ್ದಿ ಮಮತಾ DS ಗಟ್ಟಿ ತುಡಾರ ಪುಲ್ಪತ್ತಾದ ಕೂಟ ಉದಿಪನ ಮಲ್ತೆರ. ಮಮತಾ DS ಗಟ್ಟಿ ಪಾತಿಡ್ದು ಒಂಜಿ ಶಾಲೆದ ದೈಹಿಕ ಬರವು ಕಲ್ಪಾವನಕ್ಲಿತ್ತಂಡ ಆ ಶಾಲೆದ ಜೋಕುಲು ಶರೀರ ಬೊಕ್ಕ ಮಾನಸಿಕವಾದ ಬುಲೇರೆ ಅಕ್ಲಿನ ಪಾಲ್ ಮಹತ್ವದವು ಆದುಕೊಂಡು ಬರವು ಕಲ್ಪನ ಉರಿಯನ್ನು ಎಡ್ಡೆ ಗೊಬ್ಬುದ ಬಿಡ್ಸೆ ಅದು ಮಲ್ಪನೆಟ್ ಶಾರೀರಿಕ ಬರವು ಕಲ್ಪವನಕ್ಲ ಪಾಲ್ ದಿಂಜ ಉಂಡೊಂದು ಪಂಡ್ಯರ. ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರು ಸ್ಟ್ಯಾನ್ಲಿ ಆಳ್ವರಿಸ್ ಬಾವಟೆಯರಾಯರು, ಯುವ ಸಬಲೀಕರಣ ಬೊಕ್ಕ ಕ್ರೀಡಾ ಇಲಾಖೆ ಕುಡ್ಲದ ಸಹಾಯಕ ನಿರ್ದೇಶಕರು ಪ್ರದೀಪ್ ಡಿಸೋಜಾ, ಕ್ರೀಡಾ ಜ್ಯೋತಿ ಕೈಪಗತಿರ, ಜಿಲ್ಲಾ ದೈಹಿಕ ಶಿಕ್ಷಣಾಧಿಕಾರಿ ಭುವನೇಶ್ ಜಿ ಕಾರ್ಯಕ್ರಮ ಗುರುಕಾರ್ಮೆ ವಹಿಸುತ್ತಿದ್ದರು. ಇವತ್ತು ಶಾಲೆಯಲ್ಲಿ ದೈಹಿಕ ಶಿಕ್ಷಕರು ಇದ್ದರೆ ಖಂಡಿತವಾಗಿ ಕೂಡ ಆ ಶಿಕ್ಷಣ ಸಂಸ್ಥೆಯ ಮಕ್ಕಳು ಯಾವತ್ತೂ ಕೂಡ ಎಲ್ಲ ದೈಹಿಕವಾಗಿ, ಮಾನಸಿಕವಾಗಿ, ಶಾರೀರಿಕವಾಗಿ ಇವತ್ತು ಉತ್ತಮ ರೀತಿಯ ಒಂದು ವಿದ್ಯಾರ್ಥಿಗಳಾಗಿ ಬೆಳೆಯಲಿಕ್ಕೆ ಅವರಿಗೆ ನಮ್ಮ ಶಿಕ್ಷಕರಿಂದ ಸಾಧ್ಯ ಆಗ್ತದೆ. ಅವರನ್ನು ಒಂದು ಪರಿಪೂರ್ಣ ರೀತಿಯಲ್ಲಿ, ಅತ್ಯುತ್ತಮ ರೀತಿಯಲ್ಲಿ ಒಂದು ಕ್ರೀಡಾಪಟುವಾಗಿ ಮಾಡುವವರು ನಮ್ಮ ದೈಹಿಕ ಶಿಕ್ಷಕರು. ಹಾಗಾಗಿ ಒಂದು ಶಾಲೆಯಲ್ಲಿ ದೈಹಿಕ ಶಿಕ್ಷಕರ ಪಾತ್ರ ಬಹಳಷ್ಟಿದೆ ಎನ್ನುವುದನ್ನು ಕೂಡ ನಾವು ಈ ಸಂದರ್ಭದಲ್ಲಿ ತಮ್ಮನ್ನು ಅಭಿನಂದಿಸ್ತಾ ಇದ್ದೇವೆ. ಒಂದು ಶಾಲೆಯಲ್ಲಿ ಎಲ್ಲ ಶಿಕ್ಷಕರ ಜೊತೆಗೆ ನಾನು ಹೇಳೋದಾದ್ರೆ, ಒಂದು ಎಲ್ಲ ಶಿಕ್ಷಕರು ಮಕ್ಕಳಿಗೆ ಶಿಕ್ಷಣವನ್ನು ಕಲಿಸ್ತಾರಾದ್ರೆ ಆ ಶಾಲೆಯಲ್ಲಿ ದೈಹಿಕ ಶಿಕ್ಷಕರು ಇರುವುದರಿಂದ ಮಕ್ಕಳನ್ನು ಶಿಕ್ಷಣಕ್ಕೆ ಅನುವು ಮಾಡಿಕೊಡುವಂಥ ಸಮತೋಲನವನ್ನು ಕಾಪಾಡುವಂತಹ ದೈಹಿಕ ಬೆಳವಣಿಗೆಯನ್ನು ಬೆಳೆಸುವಲ್ಲಿ ಶಿಕ್ಷಕರ ಪಾತ್ರ, ದೈಹಿಕ ಶಿಕ್ಷಕರ ಪಾತ್ರ ಬಹಳ ಮುಖ್ಯವಾದಂಥದ್ದು. ಅವರಿಗೆ ವಿದ್ಯಾಭ್ಯಾಸವನ್ನು ಕಲಿಸಲಿಕ್ಕೆ ಶಾಲೆಯಲ್ಲಿ ಇರಲಿಕ್ಕಿಲ್ಲ, ಆದರೆ ಅದಕ್ಕಿಂತ ಮಿಗಿಲಾಗಿ ಆ ಮಕ್ಕಳನ್ನ ಶಿಸ್ತಿನಿಂದ ಜೀವನವನ್ನ ಯಾವ ರೀತಿ ಸಾಗಿಸಬಹುದು ಅನ್ನೋದನ್ನ ಕ್ರೀಡೆಯ ಮುಖಾಂತರ ಆಗಲಿ, ವ್ಯಾಯಾಮದ ಮುಖಾಂತರ ಆಗಲಿ ಅವರ ಬೆಳವಣಿಗೆಯಲ್ಲಿ ಪ್ರಮುಖ ಪಾತ್ರ ವಹಿಸುವವರು ದೈಹಿಕ ಶಿಕ್ಷಕರು ಅನ್ನೋದು ನನ್ನ ಭಾವನೆ. ಕುಡ್ಲದ ಡೊಂಗರಕೇರಿ ಕೆನರಾ ಇಂಗ್ಲಿಷ್ ಹೈಯರ್ ಪ್ರೈಮರಿ ಸ್ಕೂಲ್ಡ್ 5ನೇ ಕ್ಲಾಸ್ ಕಲ್ತೊಂದು ಪುನಃ
ಕೆ ಆದ್ಯ ಶೆಣೈ ಸೈನ್ಸ್ ಒಲಿಂಪಿಯಾಡ್ ರಾಷ್ಟ್ರೀಯ ಸಾಧನೆ ಮಲ್ತದ ಬಂಗಾರದ ಪದಕ ಗೆದ್ದದಲು. ಕೆ ಆದ್ಯ ಶೆಣೈ ಕುಡ್ಲದ ಡೊಂಗರಕೇರಿ ಕೆನರಾ ಇಂಗ್ಲಿಷ್ ಹೈಯರ್ ಪ್ರೈಮರಿ ಸ್ಕೂಲ್ಡ್ 5ನೇ ಕ್ಲಾಸ್ ಕಲ್ತೊಂದಿತ್ತದ ಸೈನ್ಸ್ ಒಲಿಂಪಿಯಾಡ್ ರಾಷ್ಟ್ರೀಯ ಸಾಧನೆ ಮಲ್ತದ ಬಂಗಾರದ ಪದಕ ಗೆದ್ದದಲು. ಸೈನ್ಸ್ ಒಲಿಂಪಿಯಾಡ್ ಫೌಂಡೇಶನ್ ನಡಪೈನ SOF ರಾಷ್ಟ್ರೀಯ ಇಂಗ್ಲಿಷ್ ಒಲಿಂಪಿಯಾಡ್ ಅಂತಾರಾಷ್ಟ್ರೀಯ ರ್ಯಾಂಕಿಂಗ್ಡ್ 2435 ವಲಯ ರ್ಯಾಂಕಿಂಗ್ 329ನೇ ಸ್ಥಾನ ಗೆದ್ದುನೇತ ಒಟ್ಟಿಗೂ ಮಿತ್ತ ಮಟ್ಟದ ಸಾಧನೆಗಾದುಪ್ಪನ ಬಂಗಾರದ ಪದಕ ಪಡಿತಲು. ಕುಡ್ಲದ ಏನಪಯ್ಯ ದಂತ ಮಹಾವಿದ್ಯಾಲಯದ ಓರಲ್ ಮೆಡಿಸಿನ್ ವಿಭಾಗದ ಪ್ರಾಧ್ಯಾಪಕರ ಡಾಕ್ಟರ್ ರಚನಾ ವಿ ಪ್ರಭು ಏನಪಯ್ಯ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಸಂಶೋಧನಾ ಪ್ರಬಂಧಗೂ PhD ಪದವಿ ಪಡೆದರು. A novel dental age estimation formula for South Indian children based in the measurements of open emphasis in teeth ಪನ್ಪನ ಮಹಾಪ್ರಬಂಧಗೂ ಡಾಕ್ಟರ್ ರಚನಾ ವಿ ಪ್ರಭು ಏನಪಯ್ಯ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ PhD ಪದವಿ ಪಡೆದರ. ಕುಡ್ಲದ ಏನಪಯ್ಯ ದಂತ ಮಹಾವಿದ್ಯಾಲಯದ ಓರಲ್ ಮೆಡಿಸಿನ್ ವಿಭಾಗದ ಪ್ರಾಧ್ಯಾಪಕರಾದ ಪುನಃ ಡಾಕ್ಟರ್ ರಚನಾ ವಿ ಪ್ರಭು ಏನಪಯ್ಯ ದಂತ ಮಹಾವಿದ್ಯಾಲಯದ ಪ್ರಿನ್ಸಿಪಾಲರ ಡಾಕ್ಟರ್ ಲಕ್ಷ್ಮೀಕಾಂತ್ ಚಾತ್ರ ಮೇರನ ಮಾರ್ಗದರ್ಶನಡು ಈ ಪ್ರಬಂಧನು ದುಂಬುದಿದ್ದಿತ್ತೆರ. ಡಾಕ್ಟರ್ ರಚನಾ ವಿ ಪ್ರಭು ಕುಡ್ಲದ ದಂತ ವೈದ್ಯರ ಡಾಕ್ಟರ್ ವಿಷ್ಣುದಾಸ್ ಪ್ರಭುರನ ಬೊಡಿದಿಯಾದುಲ್ಲೆರ. ಪುತ್ತೂರುಗೂ ಬಜೆಟೆಡ್ ಮೆಡಿಕಲ್ ಕಾಲೇಜ್ ಪ್ರಸ್ತಾವನೆ ಮಲ್ತಿನ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಬೊಕ್ಕ ಮೆಡಿಕಲ್ ಕಾಲೇಜಿಗೆ ಜಾಗಿದೆತ್ತುದಿಪ್ಪುನವಲು ಕಾರಣಕರ್ತರಾಯನಕ್ಲಿಗೆ ಮೆಚ್ಚಿಗೆ ಸಂದಾವೆಂದು ದುಂಬುದ ಶಾಸಕರ ಶಕುಂತಲಾ ಶೆಟ್ಟಿ ಪಂತಿರ. ಪುತ್ತೂರದ ದುಮ್ಮುದ ಶಾಸಕರು ಶಕುಂತಲಾ ಶೆಟ್ಟಿ ಸುದ್ದಿಕುಟುಡು ಪಾತಿರ್ದು ಪುತ್ತೂರುಗೂ ಮೆಡಿಕಲ್ ಕಾಲೇಜ್ ಬಜೆಟೆಡ್ ಪ್ರಸ್ತಾವನೆ ಆತಂಡ ಈಕಾದ ದುಂಬತ್ತ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರಿಗೆ ಮೆಚ್ಚುಗೆ ತೆರಿಪಾವೆ ಐತ ಒಟ್ಟುಗು ಮೆಡಿಕಲ್ ಕಾಲೇಜಿಗೆ ಜಾಗೆ ದೆತ್ತಿದೊಯ್ಪಿನವಲು ಕಾರಣಕರ್ತರಾಯನಕ್ಲೆಗ್ ಮೆಚ್ಚುಗೆ ಸಂತಾವೆಂದು ಪಂಡಿರ. ಮೆಡಿಕಲ್ ಕಾಲೇಜಿಗೆ ಜಾಗೆಗಾದ ಬನ್ನೂರು ಪಂಚಾಯತ್ ವಿಎಗೆ ತಾನು ಮೆಚ್ಚುಗೆ ತೆರಿಪಾವುಡು 6 ಜಾಗೆ ಪನಂದ ಎತ್ತಂಡ ಇತ್ತೆಲ ಜಾಗೆ ತಿಕ್ಕದು ಅಂದು ಇತ್ತ ಮೆಡಿಕಲ್ ಕಾಲೇಜ್ ಪುತ್ತೂರಿಗೆ ಮಂಜೂರು ಮಲ್ತಿನ ಮುಖ್ಯಮಂತ್ರಿ ಮುಖ್ಯಮಂತ್ರಿ ಮಂತ್ರಿಯರನ ಒಟ್ಟುಗು ಮೆಡಿಕಲ್ ಕಾಲೇಜಿಗೆ ಜಾಗೆ ಕೊರನ ಸೇಡಿಯಪ್ಪು ಇಲ್ಲದಕ್ಲೆಗ್ಲ ಒಕ್ಕ 500 ರೂಪಾಯಿ ಪೊರ್ಂಬಾಟ ಮಲ್ತಿನಕ್ಲೆಗ್ಲ ಮೆಚ್ಚುಗೆ ತೆರಿಪಾವೆಂದು ಶಕುಂತಲಾ ಶೆಟ್ಟಿ ಪಂಡ್ಯರ. ಪುತ್ತೂರಿಗೆ ಮುಖ್ಯಮಂತ್ರಿ DK ಶಿವಕುಮಾರ್, ಆರೋಗ್ಯ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಬತ್ತಿನ ಪಗಲ ಶಾಸಕರು ಸಾರ್ವಜನಿಕರ 81 ಮೆಡಿಕಲ್ ಕಾಲೇಜಿಗೆ ಬೇಡಿಕೆ ದೇಯರೆ ಉಂದುಲ ಮೆಡಿಕಲ್ ಕಾಲೇಜ್ ಮಂಜೂರುಗೂ ಕಾರಣ ಅಂಡ್ ಬಜೆಟ್ ಹೊರ ಬತ್ತಂಡ ಅವು ಏಪಾಂಡಲ ಬರ್ಪುಂಡೆ ಮೆಡಿಕಲ್ ಕಾಲೇಜ್ ಅಂಡ ಪುತ್ತೂರು ಅಭಿವೃದ್ಧಿ ಆಪಂಡು ಕುಡ್ಲದ ವೆಲ್ನಾಕ್ದಂಚ ಪುತ್ತೂರುಡ್ಲ ಆಸ್ಪತ್ರೆ ಆವಡಂದು ಶಕುಂತಲಾ ಶೆಟ್ಟಿ ಪಂಡಿರ. ಪುತ್ತೂರಿಗೆ ಮೆಡಿಕಲ್ ಕಾಲೇಜ್ ಬಜೆಟಲ್ಲಿ ಪ್ರಸ್ತಾವನೆ ಆಗಿದೆ. ಅದಕ್ಕೆ ಪ್ರಥಮವಾಗಿ ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯನವರಿಗೆ ಅಭಿನಂದನೆ ಸಲ್ಲಿಸುವುದಕ್ಕಾಗಿ ನಾನು ಬಂದಿರ್ತೀನಿ. ಬಜೆಟಲ್ಲಿ ಫಸ್ಟ್ ಟೈಮು ಎಲ್ಲ ಜಿಲ್ಲೆಗಳಿಗೂ ಇದು ಕೊಡ್ತೇನೆ ಅಂತ ಹೇಳಿ ಮೆಡಿಕಲ್ ಕಾಲೇಜು ಮಂಜೂರು ಮಾಡುವುದು ಅಂತ ಬಜೆಟಲ್ಲಿ ಬಂತು. ಬಜೆಟ್ ರಿಪೋರ್ಟಲ್ಲಿ ಬರುವಾಗ ನಂದು ಜಿಲ್ಲೆಯದ್ದು ಸ್ವಲ್ಪ ಇದಾಗಿ ನಾನು ಹೋಗಿ CM ಅಲ್ಲಿ ಕೇಳಿದೆ, ಸರ್ ನಮಗೆ ಮೆಡಿಕಲ್ ಕಾಲೇಜ್ ನನಗೂ ಕೊಡಬೇಕು ಅಂತ. ಬನ್ನೂರಿನ VA ಹೇಳಿದ್ರಂತೆ ಇರಲಿಕ್ಕೆ ಒಂದು 50-100 ಎಕರೆ ಜಾಗ ಉಂಟು, ಆದರೆ ಸೇಡಿ ಹಾಕಿನ ಹೊರಟು ಕುಂಕಿ ಹೇಳ್ತಾರೆ ಅಲ್ಲಿ ಇರುವುದಿಲ್ಲ ಅಂತ ಹೇಳಿದ್ರು. ಇವರು ನನಗೆ ಬಂದು ಕೇಳಿದ್ರು. ಆಗ ನನಗೆ ಕಂಡಿತು, ನಾನು ಏಕಾಏಕಿ ಕೈಯಾಗಿ ಅವರೇನೋ ಅಷ್ಟೇ ತಂದು ಏನೇನೋ ಆಗೋದು ಬೇಡ ಅಂತ ಹೇಳಿ ನಾನು ಜನಾರ್ದನ ಭಟ್ರಿಗೆ ಫೋನ್ ಮಾಡಿ ವಿಷ್ಣು ಪ್ರಸಾದ್ ಮತ್ತು ಅವ್ರ 3 ಅಣ್ಣ ತಮ್ಮಂದು ಕೂತು ಮೆಡಿಕಲ್ ಕಾಲೇಜಿಗಾದರೆ ಭಾರಿ ಸಂತೋಷದಲ್ಲಿ ಬಿಡ್ತೇವೆ, ಔಟ್ಸೈಡ್ ಅದು ಇದು ಮಾಡಲಿಕ್ಕೆ ಬರುವವರಾದರೆ ನನಗೆ ಇದು ಬಿಡುವುದಿಲ್ಲ ಹೇಳಿದರು. ಆಗ ಇಬ್ರಾಹಿಂ ಈಶಾಗಿದ್ದರು, ಅಲ್ಲಿ ಅವರಲ್ಲಿ ಕೂತು ಹೇಳಿದ್ದೆ, ಸರ್ ಹೀಗಿದೆ. ಅವರು ಅಲ್ಲಿಂದ ನೀವು ಹೇಳಿದ್ರಿಂದ ಪಾಸ್ ಮಾಡಲಿಕ್ಕೆ ಅಲ್ಲಿ ಜಾಗ ನೋಡಬೇಕಲ್ಲ ಅಂತ ಹೇಳಿ AC-ಗೆ ತಹಸೀಲ್ದಾರ್ಗೆ ಫೋನ್ ಮಾಡಿ ಹೌದೊಂದು ಆದ್ಮೇಲೆ ನೀವು ಹೋಗಿ ನಾನು ಅದನ್ನು ಯಾವ ಕರ್ಕೊಂಡು ತಗೊಂಡು ನಾನು ಶಿಕ್ಷಣ ಇಲಾಖೆಗಿಂತ ಬೇಡ ಮೆಡಿಕಲ್ ಹೇಳಿದ್ದೆ, ಮೆಡಿಕಲ್ ಅಂತ ಬರೆದು RTC ಮಾಡಿ ಕಳಿಸ್ತೇನೆ ಅಂತ ಹೇಳಿದ್ರು. RTC 2015
ಆಗಸ್ಟ್ 24ನೇ ತಾರೀಕಿಗೆ RTC ಆಗಿದೆ. ಪುತ್ತೂರಿನಲ್ಲಿ ನಾನು ಹಾಕಿದ ಬೀಜ ಇವತ್ತು ಮೊಳಕೆ ಒಡಿಲಿಕ್ಕೆ ಶುರು ಇದೆ ಅಂತ ಹೇಳುವಂಥದ್ದು ನನಗೆ ಒಂದು ಹೆಮ್ಮೆಯ ವಿಷಯ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.